ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ಟ್ಯೂಸ್ಡೇನಿ ಇನ್ನಿತ ವೀಡಿಯೋ ರಪ್ಪಕ್ಕ ಒಂಜಿ ಶುರು ಮಂತ್ ಬಿಡ್ಕ ಇನ್ನಿತ ವೀಡಿಯೋದ ದಾದ ಸ್ಪೆಷಾಲಿಟಿ ಒಂದು ನಿಕುಲ್ ವೀಡಿಯೋ ತಗೊಂಡು ಪೊಲೆ ಗೊತ್ತಾಪುಂಡು ಸದ್ಯಗಿತ್ತೆ ಮಧ್ಯಾಹ್ನ ಆತುಂಡು ಕಾಂಡೇಡ್ ದಿಂಚಿ ದಾದ ಆಂಡು ಪಂಡ ದಾಲ ಎಜೆ ನಡೆ ಮಸ್ತ್ ನಾರ್ಮಲ್ ಆದಿತ್ತುಂಡು ಲಕ್ಕಿ ಅವು ಒಂದು ಬೇಲೆ ಅವು ಒಂದು ಕ್ಲೀನಿಂಗ್ ಇತ್ತೆ ಮಧ್ಯಾಹ್ನ ಆತುಂಡು ಕುಕಿಂಗ್ ಪೂರ ಆತುಂಡು ನಾನು ಉನ್ ಪುನಃ ಟೈಮ್ ಬತ್ತುಂಡು ನಾನು ಒಂಚು 10-15 ಮಿನಿಟ್ಸ್ ಉಂಡು ನಿಕಳ್ಳ ಪೂರ ಪಾತೆ ಇರ್ದು ಬೊಕ್ಕ ಉನ್ಕ ಅಂತ ಮಸ್ತ್ ನಾರ್ಮಲ್ ಆದಿತ್ತುಂಡು ಬಟ್ ಒಂಚೂರು ಪಿದಾಯ್ ಪೋರೆ ಇತ್ತು ನಾವೇ ಎಂಕುಲ ತನಿಷಿಗ್ಲ ಎಂಕುಲ್ ಪೋದು ಬತ್ತ ಎಂಕುಲ್ ಒಂಚು ಒವ್ವ ಬೇಲೆಗೆ ಪೋಯೆ ಬಟ್ ಫ್ಲಾಪ್ ಆಂಡ ಕೆಲಸ ಚಿಪ್ಪಿರನೇ ಬತ್ತ ಅಂಚ ಐಗೋಸ್ಕರ ಐತೆ ಲಿಪ್ಸ್ಟಿಕ್ ತಗೊಂಡುಲ್ಲ ಇಲ್ಲಾಡಿ ಜಿಡ ಏರ್ ಇಂಚ ಮಾತ ಪಿದಾಡ್ಬೇರತ್ತೆ ಲಿಪ್ಸ್ಟಿಕ್ ಪೂರ ಡಾರ್ಕ್ ಆಗಿ ಪಾಡೋದು ಇಲ್ಲ ಏರ್ ಪಿದಾಡ್ಬೇರು ಉದಾಸೀನ ಎಂಕುಲ ಮಾತಾಡಲೇಕ ಎಂಕುಲ ಉದಾಸೀನ ಬಟ್ ಆನ ಲಿಪ್ ಜೆಲ್ ಉಂಡತೆ ಲಿಪ್ ಜೆಲ್ ಯಾನೆ ತಪ್ಪವನೇ ಇಜ್ಜಿ ಲಿಪ್ಸಿಗೆ ಬಟ್ ಆ ಲಿಪ್ ಜೆಲ್ ಇಡು ಯಾನ್ ದೆತ್ತೊಂದಾಗ ಯಾನ್ ಎಂಚ ಸೆಲೆಕ್ಟ್ ಮಾಡ್ತಾ ಪಂಡ ಲಿಪ್ ಜೆಲ್ ಇಡು ಫಸ್ಟ್ ಕಲರ್ ಉಂಡ ತುಪ್ಪೈತ ಅವ್ರು ಚೂರಡಲ್ಲ ಕಲರು ಕೂಡ ಇಟ್ಟು ಕಲರ್ ಇತ್ತು ದೆತ್ತೊನ್ಮೆ ಕಲರ್ ಇಜ್ಜಿನ ಅವ್ರು ರಿಜೆಕ್ಟೆಡ್ ಹೆಂಗ್ ಬುರ್ಚಿ ಅವು ದಾಲ ಕಲರ್ ಇಜ್ಜಿ ಜಸ್ಟ್ ಒಂಜಿ ಲಿಪ್ ಜೆಲ್ ಪಂಡ ಅವ್ರು ರಿಜೆಕ್ಟೆಡ್ ದೆತ್ತೊಂಡನೆ ಇಜ್ಜಿ ಸೊ ಇತ್ತೆ ನಮ್ಮ ಕುಡ್ಲಡ್ ದಾದ ಅವನುಂಡು ಪಲ್ಲೆಗೆ ದಸರಾ ಅವನುಂಡು ಅದು ಮಾತ ಕಡೆಲ್ಲ ಮಾತೆಲ್ಲ ದಸರಾ ಒಂದು ಗೊತ್ತುಂಡು ದಸರಾನೇ ಇತ್ತೆ ಆ್ಯಂಡ್ ನಮಕಿತ್ತೆ ಕರ್ನಾಟಕದ ಕಲೆಗೆ ಸ್ಪೆಷಲಿ ದಸರಾ ಅಂದ್ ಪನಿ ಕೂಡಲೇ ರಪಕ್ಕ ನೆನಪಾಪುನು ಮೈಸೂರು ಅಲ್ತ ದಸರಾ ನೆನಪಾಪುಡು ಅಂಚೆನೆ ಮೈಸೂರು ಆಯ್ಬುಕ್ಕ ಒಂಜಿ ಓಲಾ ಒಂಜಿ ದಸರಾ ಮಲ್ಪೇರಿ ಗ್ರ್ಯಾಂಡ್ ಅದು ಅನ್ಪಂಡ ನೆಕ್ಸ್ಟ್ ನೆನಪಾಪುನು ಮಂಗಳೂರು ಮೈಸೂರು ಆಪುನ ದಸರಾನು ನಮ್ಮ ಮೈಸೂರು ದಸರಾ ಅನ್ಲೆತ್ತಿನ ಮಂಗಳೂರು ಆಪುನ ದಸರಾನು ನಮ್ಮ ಮಂಗಳೂರು ದಸರಾ ಅಂದಲೆಪ್ಪ ಮಸ್ತ್ ಜನಕ್ಕಿತ್ತೆ ಖಾಲಿ ನಮ್ಮ ಊರ್ದ ಕಲೆಗೆ ಎತ್ತು ಬೇತೆ ಊರ್ದ ಕಲೆಗ್ಲ ಮಂಗಳೂರುಳ್ಳ ಒಂಜಿ ದಸರಾ ಆಪುಂಡು ಗ್ರ್ಯಾಂಡ್ ಆದಂಗೆ ಗೊತ್ತಾ ಒಂದುಂಡು ದಯಪಂಡ ಇಂಚನೆ ನಡತೊಂದು ಪೊಲೆಗೆ ಬೇತೆ ಬೇತೆ ಭಾಷೆದಕ್ಕೂ ತಿಕ್ಕುವೇರ ಅಕ್ಕಲು ಈ ಊರುಡೆ ಇತ್ತಿನಕ್ಕುಲ್ಲ ಅದಪ್ಪು ಬಟ್ ಬೇತೆ ಊರುಡ್ದು ಬತ್ತಿನಕ್ಕುಲ್ಲ ಪಾತೆರೊಂದು ಪುನಯ ಅನ್ಕೇಂದೆ ಅಕ್ಕಲು ಇಲ್ಲ ನಾನು ಈ ವರ್ಷ ಮಂಗಳೂರು ದಸರಾ ನೋಡಬೇಕು ಅಂತ ಬರ್ತಿದ್ದೆ ಪ್ರತಿ ವರ್ಷ ನಾನು ಮೈಸೂರಿಗೆ ಹೋಗ್ತಿದ್ದೆ ಈ ವರ್ಷ ನಾನು ಮಂಗಳೂರು ಬರಬೇಕು ಅಂತ ಅನ್ಕೊಂಡಿದ್ದೆ ನೋಡ್ಬೇಕು ಅಂತ ಪರವಾಗಿಲ್ಲ ಗ್ರ್ಯಾಂಡ್ ಆಗಿ ಮಾಡ್ತಾರಲ್ಲ ಮಂಗಳೂರಲ್ಲಿ ಒಂದು ಪಾತೆರ ದಿನ ಯಾನೇ ಪೋಯ್ ವರ್ಷಕ್ಕೆ ಬಿಟ್ಟಕ್ಕೆ ಸೊ ಅಂಶ ಅದು ಗೊತ್ತಾದ್ರೂ ಮಂಗಳೂರು ದಸರಾ ತೂವರೆಗೆ ಅಂದೆ ಎಷ್ಟೋ ಜನ ಬರೋದಿಲ್ಲೇರು ಬೊಕ್ಕ ನಮ್ಮ ಊರ್ದಕ್ಕಲಂತೂ ಕೆಲವುದಕ್ಕಲಿಗೂ ಬೇತೆ ಬೇತೆ ಊರುಡು ಇತ್ತುಂಡ ಮಿನಿ ಬರ್ಪು ಲೆಕ್ಕ ಮಿನಿ ಇತ್ತುಂಡ ದಸರಾಗ ಸ್ಪೆಷಲಿ ರಜಾ ಪಾಡ್ದು ದಸರಾ ತೂವರೆಗೆ ಒಂದೇ ಬರ್ಪೇರು ಗೊತ್ತುಂಡೆ ಅಂಶ ಒಂದು ಮಂಗಳೂರು ದಸರಾದ ಸ್ಪೆಷಾಲಿಟಿ ಹೆಚ್ಚೊಪ್ಪು ನಮ್ಮ ಅವರು ಮಂಗಳೂರು ಪಲ್ಲೆ ವರುಂಬ ದಿನಲ ಜಿಗ್ಗ ಕಲರ್ಫುಲ್ ಆದಪ್ಪುನು ಫುಲ್ ಲೈಟಿಂಗ್ ಇತ್ತೆ ಯಾನ್ ಇನ್ನಿತ ವೀಡಿಯೋ ನಿಕಲಿಗೆ ಲೈಟಿಂಗ್ ದ ವೀಡಿಯೋಲ ಶೇರ್ ಮಲ್ಪೆ ಒಂಚೂರು ಇದೆ ಯಾನ್ ಬೊಕ್ಕ ಲೈಟಿಂಗ್ ದ ವೀಡಿಯೋ ಕ್ಯಾಪ್ಚರ್ ಮಲ್ಪುನಾಗ ಈ ವರ್ಷ ಒಂಜಿ ಸ್ಟೋರಿ ಆಂಡ ಸ್ಟೋರಿ ದಾದ ನಿಕಲಿಗೆ ಗೊತ್ತಾವಡು ಪಂಡ ಲೈಟಿಂಗ್ ದ ವೀಡಿಯೋ ತೂನಾಗನೆ ನಿಕಲಿಗೆ ಎಕ್ಸ್ಪ್ಲೇನ್ ಮಲ್ಪೆ ಕೆಬಿ ಕೊರ್ಲೆ ಅವೆ ಸೊ ಅಂಚ ವರುಂಬ ದಿನಲ ಫುಲ್ ಕಲರ್ಫುಲ್ ಜಿಗ್ಗ ಆದಪ್ಪುನು ಕೆಲವು ಅಂಗಡಿ ಹೋಟೆಲ್ ಪೂರ ಕಲರ್ಫುಲ್ ಮಾತ ಕಡೆಯಲ್ಲ ನಮಕಿತ್ತೆ ದಸರಾದ ಟೈಮ್ಗೆ ಗಾಡಿಡ್ ಪೋಂದಿತ್ತನಲ್ಲ ಕಾರು 2 ವೀಲರ್ ಕಾರು ಅಥವಾ ನಡದೊಂದು ಪೋಂದಿತ್ತನಲ್ಲ ಖುಷಿ ಆಪುಂಡು ಲೈಟಿಂಗ್ ಪೂರ ತಗೊಂಡು ಪೋರೆ ಒಂಜಿ ತರ ಮನಸ್ಸು ಖುಷಿ ಆಪುಂಡು ದೇವಸ್ಥಾನಕ್ಕೆ ನನ್ನೆಲ್ಲ ಪೋತುಜಿ ಅನ್ನ ಒಕ್ಕೊಂಜಿ ವಿಶೇಷದ ಅದೇ ಗೊತ್ತುಂಡೆ ಯಾನು ಒಂದೇನ ಪಂಡ 3rd ಇಯರ್ ದಸರಾನ ನಿಕಲ್ ನೋಟು ಶೇರ್ ಮಲ್ತೊಂದು ಉಪ್ಪುನು ಫಸ್ಟ್ ಇಯರ್ ಶೇರ್ ಮಲ್ತೆ ಅಂಚ್ಪಣ ಒಂಜಿ ಲಾಸ್ಟ್ 3 ಇಯರ್ಸ್ ಹಿಡ್ದಿಂಚು ಒಂದು 3rd ಇಯರ್ ನಿಕಲ್ ನೋಟು ಕಂಟಿನ್ಯೂಸ್ ಅದು ಕೂಡ್ಲಾದ ದಸರಾ ನಿಕಲ್ ನೋಟು ಶೇರ್ ಮಾಡ್ತದಲ್ಲೇ ಈ ವರ್ಷ ನನ್ನಲ್ಲೇ ಆ ದೇವಸ್ಥಾನಕ್ಕೆ ಪೋತುಜಿ ಬಟ್ ಪೋಪೆ ಮೋಸ್ಟ್ಲಿ ಎಲ್ಲೆ ಅಥವಾ ಎಲ್ಲೆಂಜಿದೊಲೆ ಪೋಪೆ ಮೋಸ್ಟ್ಲಿ ಎಲ್ಲೆ ಆಯ್ಜಿಂದ ಎಲ್ಲೆಂಜಿದೊಲೆ ಪೋಪೆ ಅವು ವಿಡಿಯೋಲ ಬರ್ಪುಡು ನಿಕಲ್ ನೋಟು ಶೇರ್ ಮಲ್ಪೆ ಬೊಕ್ಕೊಂಜಿ ವಿಷಯ ದಾದ ಪಂಡ ಇದು ನಮಕ್ ಮೈಸೂರು ದಸರಾ ಪನಿ ಕೂಡ ನಮಕ್ ದಾದ ಅಲ್ತ ವಿಶೇಷತೆ ದಾದ ನೆನಪಾಪುಂಡು ಸಡನ್ ಆದ ಪಂಡ ಅಂಬಾರಿ ನೆನಪಾಪುಂಡು ಅಂಬಾರಿ ತುಂಬು ದಿನ ಆನೆ ನೆನಪಾಪುಂಡು ದೇವೇರ್ ನೆನಪಾಪೇರು ಅಂಚನೆ ನಮಕ್ ಕುಡ್ಲ ಮಂಗಳೂರುಡ್ಲ ದಸರಾ ಪನಿ ಕೂಡಲೇ ನಮಕ್ ಪಿಲಿ ವೇಷ ಪೂರ ನೆನಪಾಪುಂಡು ಬೊಕ್ಕ ಟ್ರಕ್ಕುಲ್ ಪೂರ ಡೆಕೋರೇಷನ್ ಅದು ಬೇತೆ ಬೇತೆದ ಸ್ಟೋರಿ ಅವು ಪೂರ ಮೆರವಣಿಗೆ ಪೂರ ನೆನಪಾಪುಜ ನನ್ನ ಒಂದೇ ದಿನಟ್ಟು ಮೆರವಣಿಗೆಲ್ಲ ಉಂಡು ದಸರಾದ ಲಾಸ್ಟ್ ಡೇ ಅದ್ಧೂರಿ ಆಗಿರುವಂಥ ಮೆರವಣಿಗೆ ಉಂಡು ಆಯ್ತು ವಿಡಿಯೋಲ ಬರ್ಪುಡು ಏತೆ ಕಷ್ಟ ಆಡಲ್ಲ ಅಡೆಲ್ಲ ಪೋಪೆಯಾನು ಆ ವಿಡಿಯೋಲ ನಿಕಲ್ನೊಟ್ಟು ಶೇರ್ ಮಾಡ್ತೆ ಬಟ್ ನಿಕುಲ್ ಮಾತೆಲ್ಲ ಆ ವಿಡಿಯೋ ಕಾತದೆ ಹೆಂಗೋಸ್ಕರನೇ ಎನ್ನ ವಿಡಿಯೋ ಹಿಡಿತು ಹಿಂಗೆ ಮಸ್ತ್ ಖುಷಿ ಆಗ್ತದೆ ಎನ್ನ ವ್ಯೂವರ್ಸ್ ಓಕೆನಾ ಕಾತೊಂದು ಪ್ಲೇ ಸೊ ಒಂದು ಪೂರ ನಮ್ಮ ದಸರಾದ ವಿಶೇಷತೆ ಏರ್ ತುಲೆ ಏರ್ಲ ಒಂಜಿ ದಸರಾ ತೂಯಿನ ಕಲೆಗ್ ಎವ್ರಿ ಇಯರ್ ತೂವೊಂದು ಲೇರ್ಪಂಡ ಆ ಕಲೆಗ್ ಒಂಜಿ ವರ್ಷ ಮಿಸ್ ಆಂಡಲ್ಲ ದಾದನೂ ಒಂಜಿ ಮಿಸ್ ಆಯ್ನ ಲೆಕ್ಕ ಸೊ ಪಿರೋರಪ್ಪ ಅನ್ನೋದಲ್ಲೇ ಮಾತೆಲ್ಲ ಏರ್ಲ ಇಲ್ಲಾಡ್ಕೊಲ್ಲೋಚಿ ಕುಡ್ಲಾಡೆ ಇರ್ತದ ನಿಕುಲ್ ನಾನೆಲ್ಲ ಕುದ್ರೋಳಿಗೆ ಪೂರ ಪೋಪುಜರ್ ಮಂಗಳದೇವಿಗೆ ಪೂರ ಪೋಪುಜರ್ ದಸರಾದ ಸ್ಪೆಷಾಲಿಟಿ ಪೂರ ತುಪ್ಪುಜರ್ ಪಣ ಸತ್ಯ ವೇಸ್ ನಿಕುಲ್ ಸೊ ಪಿದಾಯ್ ಬರ್ತದೆ ತೂಲೆ ಮಾತೆಲ್ಲ ಕುಲೊಂದು ಟಿವಿಡೇ ತೂಚಿ ಪಿದಾಯ್ ಬರ್ತದೆ ಎಂಜಾಯ್ ಮಾಡ್ಲೆ ಒಂದು ಸಂತೆ ಪೂರ ತಿರ್ಗಲೆ ಸಂತೆಡಕ್ಕೆ ಬಿಟ್ಟ ಕಲರ್ ಕಾಜಿ ಬೆಡ್ ಸ್ಪ್ರೆಡ್ ಐ ಮೀನ್ ಬೆಡ್ಶೀಟ್ ಸ್ಕ್ರೀನ್ ಬೇತೆ ಬೇತೆ ಐಟಮ್ಸ್ ಪ್ಲಾಸ್ಟಿಕ್ ಐಟಮ್ಸ್ ತವಾ ಸ್ಟೀಲ್ದ ಐಟಮ್ಸ್ ಪೂರ ಉಂಡು ಒಂಜಿ ಗಮ್ಮತ್ತೆ
ಆತೆ ಬೇತೆ ತುಪ್ಪುನ ಸಂತೆ ತಿರ್ಗುನ ಖುಷಿಯ ಬೇತೆ ಸೊ ಎಲ್ಲ ಕುಲೋಚಿ ಪಿದಾಯ್ ಬಲೆ ಸೊ ಇತ್ತೆ ಆನು ನಮ್ಮ ಕುಡ್ಲ ಎಂಚ ಲೈಟಿಂಗ್ ಪೂರ ಪಾಡ್ ಸಿಂಗರ್ ಆತನೊಂದು ಇನ್ನಿತ ವೀಡಿಯೋಡೆ ಅನಿಕಲೆ ತೋಚ್ಪಾವೆ ಅಂಚನೆ ಐತೊಟ್ಟು ಎಕ್ಸ್ಪ್ಲನೇಷನ್ ಉಂಡು ಎನ್ನ ಅಂಚನೆ ಅಂತೆ ಏಪಲ ದಾದಾಂಡಲ ಕ್ಯಾಪ್ಚರ್ ಮಲ್ತುಂಡು ಐ ತೊಟ್ಟುಗ್ಲ ಎನ್ನೋ ಒಂಜಿ ದಾದಾಂಡಲ ಸ್ಟೋರಿ ನಿಕಲುಂಟು ಪನರೆಪ್ಪುಂಡು ಸೊ ಕೆಬ್ಬಿ ಕೊರ್ಲೆ ಸ್ಟೋರಿ ದಾದಾ ಅಂತ ಗೊತ್ತಾಪು ಓಕೆ ಎಲ್ಲಿಯ ಸ್ಟೋರಿ ಇತ್ತೇನಾ ಅಂದೇನೊಚ್ಚಿ ಬಟ್ ಇಟ್ಸ್ ಸ್ಟೋರಿ ನಿಕಲುಂಟು ಶೇರ್ ಮಲ್ಪೊಡೈತೆ ಸೊ ಕೀಪ್ ವಾಚಿಂಗ್ ಓಕೆ ತೆನಿಕಲೆ ಬೇತೆ ದಾಲ ಬೇಲೆ ಜಾವೆ ಜಸ್ಟ್ ಈ ಲೈಟಿಂಗ್ ತೂವೊಂದು ಪೋಲೆ ಅಂಚನೆ ಯಾನ್ ಪನ್ಪುನ ಕತೆನು ಕೆಬಿಕೊರ್ಲೆ ಕತೆ ದಾಲ ಬಾರಿ ಮಲ್ಲಚ್ಚಿ ಕತೆ ದಾದ ಗೊತ್ತುಂಡೆ ಯಾನ್ ಪ್ರತಿ ವರ್ಷಲ ಒಂದು ಮೂಜಿನೇ ವರ್ಷ ಅಂದು ಯಾನ್ ಕಡೆ ಪಂಡೈತೆ ಪ್ರತಿ ವರ್ಷಲ ಯಾನ್ ಓಕೆ ಲೈಟಿಂಗ್ ದ ವಿಡಿಯೋ ಕ್ಯಾಪ್ಚರ್ ಮಲ್ಪರೆ ಉಂಡತ ಅಂದು ದಾದಾಂಡಲ ಕೈಟು ಪತೊಂದು ಪೋಪೆ ಮೊಬೈಲ್ ದೊಟ್ಟುಗೆ ಪಣ ಸೆಲ್ಫಿ ಸ್ಟಿಕ್ಕ ಟ್ರೈಪೋಡ ದಾದಾಂಡಲ ಒಂಜಿ ಪತೊಂದು ಪೋಂದಿತ್ತೆ ಬಟ್ ಈ ವರ್ಷ ಖಾಲಿ ಕೈಟು ಪೋತಿನಾವೆ ದಾಲ ಪತೊಂದು ಜೇನ ಮಂಡೆಡು ಓಕೆ ಲೈಟಿಂಗ್ ಪೂರ ಕ್ಯಾಪ್ಚರ್ ಮಲ್ಪರೆ ಉಂಡನ್ ಗೊತ್ತುಂಡು ಆಪುಣತ ಎಂಚನ ಅಂದು ಅಂಚನೆ ಪೋತಿನಿ ನಾ ಮಂಡೆ ಟ್ರೈಪೋಡ್ ಸೆಲ್ಫಿ ಸ್ಟಿಕ್ ದಾಲ ಮಂಡೆಡು ಇಜ್ಜಿ ಇತ್ತೆ ಕತೆ ಟ್ರೈಪೋಡ್ ಸೆಲ್ಫಿ ಸ್ಟಿಕ್ ದಾತ್ ಒಂದು ಕಾರ್ದ ಗ್ಲಾಸ್ ಉಂಡತ್ತೆ ಐತ ಕತೆ ಯಾನ್ ವಿಡಿಯೋ ಮಲ್ಪುನಾಗ ಐಡ್ ದುಂಬ ಹೆಂಗೆ ಗೊತ್ತಾಯ್ಜಿ ಫುಲ್ಲು ಕ್ಯಾಮರಾಡು ವಿಡಿಯೋ ಮಲ್ಪುನಾಗ ಹೆಂಗೆ ಗೊತ್ತಾಂಡು ಓಕೆ ಗ್ಲಾಸ್ ಡಿಡಿ ಡಸ್ಟ್ ಉಂಡಂದು ಯಾನ್ ಮೇರೆಡ ಜಸ್ಟ್ ಪಂಡಿನಿ ಡಿಯರ್ ಗ್ಲಾಸ್ ಡಿಡಿ ಪೂರ ಡಸ್ಟ್ ಉಂಡು ಕ್ಲಿಯರ್ ಆ ದಾಲ ತೋಜೊಂದು ಇಜ್ಜಿ ಅಂದು ಆತು ಪಂಡೆ ಬಟ್ ಹೆಂಗೆ ನೆಕ್ಸ್ಟ್ ಲೈನ್ಲ ಪನರೆ ಇತ್ತುಂಡು ಆ್ಯಕ್ಚುಲಿ ದಾದ ಪಂಡ ಇಟ್ಸ್ ಓಕೆ ಮಲ್ಲ ಇಜ್ಜಿ ಅಂದು ಬಟ್ ಯಾನೋ ಸೆಕೆಂಡ್ ಲೈನ್ ಪಂಜಿ ಖಾಲಿ ಆತೆ ಪಂಡೆ ಡಸ್ಟಿ ಉಂಡು ಅಂದು ಆರ್ಕೇನಿ ಕೂಡಲೇ ದಾದ ಮಲ್ತೇರ್ ಪಂಡ ಗ್ಲಾಸ್ಗೆ ನೀರು ಬುಡ್ದು ವೈಪರ್ ಇಡು ಹಾಕುದು ಬುಡಿಯರು ಇಂಚ ಅವು ಉಂಡತ್ತೆ ಸಿಚುವೇಶನ್ ನನಲ ವರ್ಸ್ಟ್ ಆಂಡು ಇತ್ತೆ ಲೈಟಿಂಗ್ ದ ವಿಡಿಯೋ ನಿಕುಲ್ ಸ್ಟಾರ್ಟಿಂಗ್ ತೂನಾಗ ಗ್ಲಾಸ್ ನೀರು ಇತ್ತುಣತ್ತೆ ಅವು ಅವೇ ಕಾರಣ ಅವು ಫುಲ್ಲು ನನಲ ಸಿಚುವೇಶನ್ ವರ್ಸ್ಟ್ ಆಂಡು ದಾಲ ಪಂಡ ದಾಲ ತೋಜೊಂದಿಜ್ಜಿ ಯಾನ್ ಮೇರೆಡ ಪಂಡೆ ಅಲೆಡಿಯರ್ ಇತ್ತೆ ನನಲ ವರ್ಸ್ಟ್ ಆಂಡನ ದಾಲ ತೋಜೊಂದಿಜ್ಜಿ ಅಂದೆ ಯಾನೆನ್ನೆ ಓಕೆ ಲೈಟಿಂಗ್ ದ ವಿಡಿಯೋ ದೆಪ್ಪರನೆ ಅಪ್ಪುಜಿ ತೋಜೋಡು ಅಂದು ಮೊಕ ಮೇರ್ ದಾದ ಮಲ್ತೇರ್ ಪಂಡ ಕಾರಡ್ದು ಜತ್ತದು ಗ್ಲಾಸನ್ ಪೂರ ನೀಟ್ ಅದು ಒಚ್ಚದು ಒಂದೊಂಜಿ ಈ ಆಣನೊಂಜಿ ತೂದು ಬಿಡ್ಲಾವೆ ಬೊಕ್ಕ ದಾದ ಅನ್ ಕತೆ ಪನ್ಪೆ ಈ ಕಾರಡ್ ರೂಫ್ ಟಾಪ್ ಒಂಜಿ ಆಣ ಉಂತದೆ ಆಯ್ತ ಕತೆ ದಾದ ಅನ್ ಪನ್ಪೆ ಅಂಚಿನ ದಾಲ ಅದು ಇಮ್ಯಾಜಿನೇಷನ್ ಮಲ್ತೊನೊಚ್ಚಿ ಅನ್ ಪನ್ಪೆ ಕೆಬಿ ಕೊರ್ಲೆ ಸೊ ಮೇರ್ ಬೊಕ್ಕ ಕಾರಡ್ದು ಜತ್ತದು ಗ್ಲಾಸನ್ ಪೂರ ನೀಟ್ ಅದು ಒಚ್ಚದು ಬುಡಿಯರು ಅಂಟಲ್ಲ ಒಂಚೂರು ಒಂಚೂರು ಗಲೀಜುಂಡು ಬಟ್ ದಟ್ಸ್ ಓಕೆ ಎಂಚನ ಲೈಟಿಂಗ್ ದ ವಿಡಿಯೋ ಕ್ಯಾಪ್ಚರ್ ಆಂಡು ಎನ್ನ ಇಂಟೆನ್ಷನ್ ಏಪಲ ಒಂಜೆ ವಿಡಿಯೋ ಒಂಜಿ ನೀಟ್ ಅದು ಕ್ಯಾಪ್ಚರ್ ಮಲ್ಪೊಡು ಅಂದು ಇತ್ತೆ ಈ ರೂಫ್ ಟಾಪ್ ದ ಸ್ಟೋರಿ ಪನ್ಪೆ ಒಂದು ಎಲ್ಲಿಯ ಸ್ಟೋರಿ ಒಂದುವೇ ಕತೆ ಆ್ಯಕ್ಚುಲಿ ಗ್ಲಾಸ್ ಪೂರ ಗಲೀಜ್ ಆದಿತ್ತುಂಡು ಎಂಚನ ಒಂಜಿ ನೀಟ್ ಮಲ್ತದು ಅಡ್ಜಸ್ಟ್ ಮಲ್ತದು ವಿಡಿಯೋನು ಫೈನಲಿ ಲೈಟಿಂಗ್ ದ ಕ್ಯಾಪ್ಚರ್ ಮಲ್ತದು ನಿಕಲ್ ನೋಟು ಶೇರ್ ಮಂತೊಂದುಲ್ಲೆ ರೂಫ್ ಟಾಪ್ ದ ಕತೆ ಪನ್ಪೆ ಯಾನ್ ಬೊಕ್ಕ ಇನ್ನೊಂದು ಈ ಕಾರಡ್ ಪೋನಾಗ ರೂಫ್ ಟಾಪ್ ಒಂಜಿ ಆಣ್ ಉಂತುದಿನ ತೂದು ಯಾನ್ ಮೆರಡ ಪನೊಂದಿತ್ತೆ ಓ ಮೈ ಗಾಡ್ ಎಂಕಲ್ನ ಕಾರಡ್ ದಾಯೇಜಿ ರೂಫ್ ಟಾಪ್ ಇತ್ತುದುಂಡು ಅಮ್ಮಿನಿ ಯಾನ್ಲ ನೀಟ್ ಅದು ಉಂತುದು ನನಲ ಶೋಕ್ಡೆ ವಿಡಿಯೋನು ಲೈಟಿಂಗ್ ದ ಕ್ಯಾಪ್ಚರ್ ಮಲ್ತದುವೆ ದಾಯಪಣ ತೂಲೆಗೆ ಒಂದು ಕ್ಯಾಮರಾ ಏನೋ ಜಸ್ಟಿಸ್ ಕೊರೊಂದುಂಡ ಲೈಟಿಂಗ್ ಇಂಚ ತೋಜುಂಡ ಎಂಕುಲು ಡೈರೆಕ್ಟ್ ಆ ತುಬ್ಬುನೆಕ್ಲ ನೇಟ್ ತುಪ್ಪುನೆಕ್ಲ ಏತು ಡಿಫ್ರೆನ್ಸ್ ಉಂಡು ದಾಲ ಜಸ್ಟಿಸ್ ಇಜ್ಜಿ ಮಸ್ತ್ ಬ್ಯೂಟಿಫುಲ್ ಆದುಂಡು ಆ್ಯಕ್ಚುಲಿ ಈ ಗ್ಲಾಸ್ ಇತ್ತದು ನಮ್ಮ ವಿಡಿಯೋ ಕ್ಯಾಪ್ಚರ್ ಮಲ್ಪುನೆಕ್ಲ ಒಂದು ಗ್ಲಾಸ್ ಅಡ್ಡ ಇಜ್ಜಂದೆ ಡೈರೆಕ್ಟ್ ಅದು ವಿಡಿಯೋ ಕ್ಯಾಪ್ಚರ್ ಮಲ್ತದು ನಿಕಲ್ ನೋಟ್ ಶೇರ್ ಮಲ್ಪುನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಇಜ್ಜ ಐಗೋಸ್ಕರ ಯಾನ್ ಇನ್ನೊಂದಿತ್ತು ಎಂಕಲ್ನ ಕಾರಳು ಒಂಜಿ ರೂಫ್ ಟಾಪ್ ಇದ್ದಿದ್ದುಂಡ ಓ ಮೈ ಗಾಡ್ ಯಾನ್ ಈ ಲೈಟಿಂಗ್ ದ ವಿಡಿಯೋ ನೇತು ಶೋ ಕ್ಯಾಪ್ಚರ್ ಮಲ್ತದುವೆ ಅಂದು ಇನ್ನೊಂದಿತ್ತೆ ಅಂಚ ಕತೆ ಟ್ರೈಪೋಡ್ ಇಜ್ಜಿ ಗ್ಲಾಸ್ ಒಂಚೂರು ನರಕ ಇತ್ತುಂಡು ಆ್ಯಂಡ್ ಫೈನಲಿ ಪಾಪ ಆರ್ ಕ್ಲೀನ್ ಮಲ್ತು ಕೊರಿಯರ್ ಐ ಶುಡ್ ಸೇ ಥ್ಯಾಂಕ್ಸ್ ಟು ಹಿಮ್ ಕ್ಲೀನ್ ಮಲ್ತು ಕೊರ್ನೆ ಕೀ ತಾಂಡಲ ಅಟ್ಲೀಸ್ಟ್ ಕ್ಯಾಪ್ಚರ್ ಆಂಡು ಈ ಚಿಂಡ ನನ್ನಲ್ಲ ಇತ್ತದಂದು ಸೊ ಅಂಚ ರೂಫ್ ಟಾಪ್ ದ ಕತೆಲ ಒಂದುವೆ ಈತೆ ಸ್ಟೋರಿ ಅವೇ ಬೇತೆ ನಿಕುಲ್ ದಾದ ಎನ್ನಿಯರ್ ಬಾರಿ ಮಲ್ಲ ಸ್ಟೋರಿ ಉಂಡಂದು ಎನ್ನಿಯರ್ ಅಮ್ಮಿನಿ ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಈತೆ ಸ್ಟೋರಿ ಈತ್ ಕಲರ್ಫುಲ್ ಆತನು ಎಂಕಲ್ನ ಕುಡ್ಲ ಏತ್ ಕಲರ್ ಲೈಟು ಮೂವಿಂಗ್ ಲೈಟ್ಸ್ ಸೈಡ್ ಎದುರುಡು ಪೂರ ಲೈಟ್ ಪೂರ ರೋಡ್ಗ್ಲ ಆ್ಯಕ್ಚುಲಿ ಪೋಯ್ಜ ಕುದ್ರೋಳಿಡಂತೂ ತೂ ಎರತೆ ಆ್ಯಕ್ಚುಲಿ ಮಸ್ತ್ ಸ್ಲೋ ಅಲ್ಪನೇ ಒಂಜಿ 10 minutes ಇತ್ತ ಕುದ್ರೋಳಿಡೆ ದಾಯಪಂಡ ಸಂತೆ ಪೂರ ಉಂಡು ಜನಕುಲ್ ಪೂರ ಬರೋಂದುಲ್ಲೇರು ಅಂಚ ಫುಲ್ ಬ್ಲಾಕ್ ಆದಿತ್ತುಂಡು ಬಟ್ ಎಂಚನ ನಿಕಲೆಗ ಗೊತ್ತಾಯ್ಜಿ ಯಾನು ಕ್ಯಾಮರಾನು ಆಫ್ ಮಲ್ತದು ಆನ್ ಮಲ್ತದು ಎಂಚನ ಕುದ್ರೋಳಿಲ ತೂಯರು ಬೊಕ ಎಡಿಟಿಂಗ್ ಮಲ್ಪುನಾಗೆ ಯಾನು ಒಂಜೇ ಲೆಕ್ಕಲ ಪಾಡ್ದು ಜಾವ ಇಟ್ಸ್ ಜಸ್ಟ್ ಒಂಜಿ ಥರ ಒಟ್ಟಾರೆ ಕಂಬೈನ್ ಆತನು ನಿಕಲೆಗೆ ಅರ್ಥ ಆಪುಣ ನೆನೆತು ತುಲೈತೆ ಪಿರ ಕುದ್ರೋಳಿದ ವಿಡಿಯೋನೇ ಬರೋದುಂಟು ಎನಿವೇಸ್ ವಿಡಿಯೋ ಬೇತೆ ದಾಲ ಎಕ್ಸ್ಟ್ರಾ ಇಜ್ಜಿ ದಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪ್ಲೀಸ್ ಯಾ ನಿಕಲ್ನ ಸಪೋರ್ಟಿಂಗ್ ನನಲ ಆತು ಬೋಡು ಸೊ ಮರಪಂದೆ ಅಟ್ಲೀಸ್ಟ್ ಒರಿಯಾಗ ಫ್ಯಾಮಿಲಿ ಅಥವಾ ಫ್ರೆಂಡ್ಗೆ ಶೇರ್ ಮಂತು ಬಿಡ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಸೀಸನ್ ಬ್ಯಾಕ್